ಮೆಲ್ಲ ಮಾರೆ ಮುಲ್ಪ ಇಂದಾಚ ಆತ ಬೇಕ ನಿಕ ಆರಿಸಿ ಜುವ ಇದ್ದಾನೆ ಒಯ್ಪುನಿ ಉಂಟು ನಮ್ಮ ಪಲ್ಲಿ ಬಾಕ ಇಕ್ಕೋರು ಓ ಈಗ ತಿರ್ಗಿ ತೂಪುಣಿ ಈ ಮುಲ್ಪ ಎಂಕಿನ ಓ ಹೊಸತ್ ಮಾತನ ಹೆಂಗೆ ಕಂತೋಜ ನೆರೆದ ಬಾಕ ಬೇಲೆ ಕತ್ತ ಬೈದೀನಿ ಬೇಲೆ ಮಾಡ್ಬೋದು ಚಾ ಎತ್ತು ಗಂಟೆ ಚಾ ಹೋಲ್ತಾ ಚಾ ಇಜ್ಜ ಇವಳು ಆಸ್ಪತ್ರೆ ಹಿಡ್ಕೊಂಡ ಚಾ ಬರ್ರೆ ಚಾ ಬ್ರೇಕ್ ಇಜ್ಜ ಚಾಕ್ ಬ್ರೇಕ್ ಇಜ್ಜಿ ಅವಾಗಲ್ ಬರ್ತೀರಿ ಗ್ರೂಪ್ ಬಂದಾಗ ನಮ್ಮವ್ರ ಒಟ್ಟಿಗೆ ಪೋಂಡಾನ್ ಬೆಲಾನ್ ಪು ಅವ ಅಲ್ಲ ಬತ್ತಿಗೂ ನಮ್ಮ ಸೂಪರ್ವೈಸರ್ ಬತ್ತು ಬೆಲಾನ್ संभाला कटमाल पोयरगे बहुत काम करना मांगता है। चा कितना बजे चा नहीं मिलेगा इतना जल्दी। चा टाइम कितना हो गया? अभी 1 घंटा बाकी है। मग अंची ओ चा ಅಲ್ಲೋ ಚಾ ಅರವಿಂದ ನಾಳೆಗೆ ನಮ್ಮ ಸೈಟ್ ಉಂಟಲ್ಲೋ ಸೈಟ್ ಅಲ್ಲಿ 2 ಡಿಗ್ಗಿಂಗ್ ಉಂಟು ರೆಡ್ ಗುರಿ ತೆಪ್ಪರೆ ಗುರಿ ನೀಲ ಗುರಿ ಇರೆಗೆ ಹೇಳ್ಬೇಟಿ ಯಾವಂದ ಹಂಗೆ ಅಲ್ಲ ಮಾಸ್ಟ್ರೆ ನೀಲ 30 ಮೀಟರ್ போனா 30 ಮೀಟರ್ ಸುಮಾರು ನಿಕಲ ಕುಟುಂಬದಕ್ಕೆ ಫುಲ್ ಬರ್ಪೇರಾ ಹಲೋ ಅರವಿಂದ ಇದು ಪ್ರಾಜೆಕ್ಟ್ ಅದು ಮನಸ್ಸಿಲ್ಲ ಈ ಪುಳ್ಳಿ ಬಿಡಿಗಿಟ್ಟಿ ಪೋನ ನಾಳೆ ಓನ ಜಾನ ಮಾಂಗತಾ हां मैं लेके जाऊंगा नीला 30 मीटर वीधी 1.5 मीटर कल उधर आएगा मैं उधर इसे लेके जाऊंगा ओ अब्बास इधर ही क्या उसका पेंट निकालेगा करके थोड़ा उधर क्लीन करो वो पाइप उठा के इसमें रखो हाँ सर फन ले हाँ अरे उठे बा वो उसको भी बुलावा ना हमें अब्बास ये प्रोजेक्ट है हाँ ये प्रोजेक्ट ये 2 डोर आता है सब 2 डोर ये थोड़ा सिंपल है नहीं ಗೊತ್ತುಂಟಾ का चीज नहीं है प्रोजेक्ट ಎಂದ ಅರಿಯುಂದು ಆಳೆ ಕೊರು പറഞ്ഞു മനസ്സിലായി ನನಗೆ कटिंग ऐसा आना मांगता है हाँ ये देखो कटिंग का साइज देखो इधर से इधर एक डोर आता है दो डोर नीचे का एरिया है हाँ ओके इधर से ऐसा कट करना मांगता है करेक्ट कट करना मांगता है कट करना मांगता है कट करने के लिए उधर क्यों जाने का मैं इधर ही कट करके देता हूँ हाँ बराबर हुआ जाओ ಕಾಫಿ ತಿನ್ನಿ ಮಾರಾಯ ಇರ್ಬೇಕ ಕಟ್ ಮಾಡಿ ಬರತ್ತೆ ಬನ್ನಿ ಮುನ್ನ ಕರ್ಮನ್ ಕಟ್ ಮಾಡಿ ಬನ್ನಿ ಮಾರಾಯ ಅವಳು ಸೈಟ್ ಕಟ್ಟನ ಭೀಮನ ಮತ್ತೆ ಕಟ್ ಮಾಡಿ ಬನ್ನಿ ಓ ಸಾರಿ ಸರ್ ಯಾನ ಅವಳೇನೆ ಪ್ರತಿಯೊಂದು ಪ್ರಾಜೆಕ್ಟ್ ಮಲ್ಪನ ಮಾರಾಯ ಸಾರಿ ನನ್ನ ಬಾಸ್ ಯಾನ್ ಎಲ್ಲ ಸೈಟ್ ಬರ್ಪೆ ಅವು ಒಂದು ಕರೆಕ್ಟ್ ಮನಿ ಆಯ್ತು ಬಂದಾಡ ಕರೆಕ್ಟ್ ಆಯ್ದಿನ ಸತ್ಯ ಅನ್ಪೆ ಇರಿ ನಮ್ಮ ಬಿಟ್ಟಿದ್ದಾರೆ ತೂಲೆ ಬನ್ನಿ ಹುಷಾಂಡಿ ಆ ಜನ ಕಂಚನ ಅವಳು ಬಾರಿ ಜೋರು मैं कुछ नहीं कहता मैं ना तिगले करती ना कहीं कड़े दिन चा मैं मारिदे चान कन्नूर तूतीजेन मारे रक्का तेरे पुटने चाक बल्किंदुले अडिक पुट सैते बोते मारे मारी मला ओ पुण्यात्मा हां ಅಲ್ಪನ ಪತ್ತು ಮಾರೆ ಮುಲ್ತಾರ್ದ ಯಾನಿ ಅಲ್ಪಾರ್ದ ಬಣ್ಣ ಆಚನೆ ಇಂಚಿನ ಮಲ್ಪುಂಡು ಅವು ತೆಪ್ಪಲೆ ನೋಡುದು ಅವು ಕೈದು ನಮ್ಗುಲ್ ಮಾತಾಮೂಲು ಇರಾವು ಮತ್ತೆ ಬೇರೆ ಜೋಕುಲ್ ಬರ್ರೆ ಅಂದು ಜೋಕುಲ್ ಬರ್ಪೇರೆ ಆಯ್ತೊಟ್ಟಿಗೆ ಜೋಕುಲ್ ನಮ್ಮಲ್ಲ ಇರಾಯಿಗೆ ಟೇಪತ್ಲೇರ ಅಡಮಟ ಯಾವನತ ಅರನಣ್ಣ ಬಯ್ಯದುಲ್ಲ ಜಾಬ್ ಫಿನಿಶ್ ಆವಡು ಆಪುನ್ ಇಂದೆ ಮೂಚೆ ಪೈಪ್ ಉಂಟು ಒಂದು ಇರಗ ಮೆಜರ್ಮೆಂಟ್ ಕೊಡ್ತುಂಡು ನಡೆ ಮುಟ್ಟ ಲಾಸ್ಟ್ ಗೇಟ್ ಮುಟ್ಟ ಪೋಂಡತ ಮಣ್ಣು ಫಿನಿಶ್ ಆದ ಬಯ್ಯ ರೆಡಿ ಆವಡು ರೆಡಿ ಆಪುನ್ ಈ ಟೆನ್ಷನ್ तुमको मालूम है ना काम सब अभी बराबर आड़ा पनपुल लोंजे आन अम्मा पिंड और पुना लोंजे मन पे फुल्ली तुम उसको बोलेगा वो तुमको काम करने के लिए बत्ती मार रहे काम करने का तुम भी काम करो हाँ करता हूँ हट मारे दरिद्र बतले ಅಕ್ಕಳು ಹಾಕೋಜಿ ರಪ್ಪಿಕ ಏರಿ ಅಕಲ ಹಾಕ್ಯಾರ ಎಂಕಲ್ ಪೋಪು ಜನ ಇಲ್ಲ ನಾನು ಇಲ್ಲ ಕೇತೆ ಇಲ್ಲ ಕೇತೆ ಹತ್ತು ನಮ್ಮ ಮಾಮಿ ಇಲ್ಲಡೆ ಹೋಯ್ ಮಾರೆ ಯಾರ ರೂಮ್ ಕತ ಬಚ್ಚಿ ಸೋಯ ಜಾಯ ರೂಮ್ ನೆಕ್ ಅಗೇನ್ ಎಂಜಿನ ಮೊಬೈಲ್ ಗೊಬ್ಬುನ ಇಲ್ಲಡು ನೆನೆ ಬರ್ಪುಂಡಿ ಇಲ್ಲಡು ಅದು ಇಲ್ಲದಾಗಲ್ಲ ನೆನೆ ಬರ್ಪುಂಡು ಸುರುಟು ಮಾತ್ರ ಇಲ್ಲ ನೆನೆ ಬರ್ಪುನು ఒక 100 ದಿನ ಕರಿಬೇಕ ಮರತೆ ಹೋಗ್ನು ಹೋಗುತ್ತನ ಜೋಕುಲು ಎಲ್ಲೆಲ್ಲಿ ಅಲ್ಲ జోకులు అనగొంది అందాజాతిజా ఊరు పుడిపోయారు వాళ్ళు తిన్నందు గల్ఫ్ కంట్రీ పోయినాక మా అత్తేర్లో నిన్నలేకని మళ్ళీ విశేషದ ಅಲಜ್ಜಿ ಬುಡ್ದು ಬಣ್ಣಾಗ ಮೂಲ ಪೇರ್ಕತಿ ಕುಣಿದು ಪಾರೊಂದು ಬರ್ಪುನು ಬಕ್ಕ ಮೆಲ್ಲಯ್ಯ ಮೇ ಕೊರೆಪ್ಪು ನೆಟ್ಟು ಕಾತಿರ್ನೊಳಗೆ ಏನು ಮಾರಲಿ
ಪಿದಾಯಿಗೆ ಬಂದಾಗ ಅಂಚೆನೆ ನಮಗೆ ಅಡ್ಡೆ ತಿಕ್ಕೊಂಡು ಅವು ಗಂಟು ತಿಕ್ಕೊಂಡು ಬರ್ಪುಣಿ ಮತ್ತಿ ಬಕ್ಕ ಮುಲ್ತ ಬಂಗಾರ ತುನ ಅಂದಾಜಾಬ್ ನಮ್ಮ ಊರೇ ಯಾವುದಪ್ಪ ಒಂದು ಬೊಚ್ಚಪ್ಪ ಎಂಬುದ ಹೆಂಗೆ ಮೋಸ ಮಲ್ತಿನತಿ ಏನು ಏಜೆಂಟ್ ಏಜೆಂಟ್ ಮೋಸ ಮಲ್ತೀನಿ ಹೆಂಗೆ ಈ ಏಜೆಂಟ್ನ ವಿಸಿಟ್ ಇಡೇ ಬೈದಿನಾ ಬೊಕೇನೆ ನಾನು ಮರ ಹಿಡಿದು ಎಂಚಿನ ಪಾನ್ ಪೈರೇಕ್ ಪುಚ್ಚೋಳಿ ಇತ್ತೆ ಈ ಏಜೆಂಟ್ನ ನಂಬುದು ವಿಸಿಟ್ ಇಡೇ ಬೈದಿನಾ ಅದು ಈರೆಂಚ ಬತ್ತೀನಿ ಮೊಕ್ಕ ಆ ಯಾನ ವೈದ್ಯನ ವಿಷಯ ಬೇತಂಡು ಅವು ಬರ್ಚಿನಿಕ್ ಏಜೆಂಟ್ ಸುರುಕು ಆಗ ಪಿದೈ ಊರ್ದ ವಿಸ ಕೊರ್ಪುನ ಆಡ ಲೈಸೆನ್ಸ್ ಉಂಡು ನಾನು ಸುರುಕೇ ನೋಡು ಈ ಜನ ಎಲ್ಲ ಏಜೆಂಟ್ ಮಲ್ಲ ಬಂದಿದ್ದ ಏರ್ ಬಿ 10 ವರ್ಷ ತಾಂಡಿಯ ಬೊಡೆಜಿ ಜೋಕುಲ್ನ ನೆನೆಪೆ ಮೂಲೆ ಪುಣ್ ಎಂಚ ಜಪ್ಪು ನೀ ರೂಮ್ ಉಡಲೆ ಮೂಲ ಶಬ್ದ ತುಲಿ ಮೂಲು ಪುಣ್ಯ ಡ್ಯಾಮನೋಡ ಇತ್ತೆ ಮುಗುಲು 3 ಜನ ಆತ ಇದ ಕೂಡ ಡ್ಯೂಟಿ ಆದ್ರೆ 2 ಜನ ಬರ್ಪೆ ಇವ್ರು ಮೂಲು ಮುಗುಲ್ನ ಮೇಲ್ಡೆ ಜೇತೊಂಡು ಹಾ ಇದೆ ಐತೆ ನಾವು ನಿನ್ನ ಬೆಟ್ಟತ್ತವು ಅವು ಒಂದು ವಾರ ಪಿದೈ ಬೋತಿ ಐಕ್ ನಿಕ್ ಬಿಟ್ಟು ಬಿಡ್ದು ಬರ್ತೀನಿ ಈ ಮಲ್ಲ ಪೆದ್ಮೆತಿ ಲೇತಿಲಕ చెప్పు ಅಂತ ಏನಿತ್ತೆ ಟಾಯ್ಲೆಟ್ ಹೋಗು ನಾನು ಲಕ್ಕು ನೆಂಚೆ ತುಲೆ ಮುಲ್ಪ ಟಾಯ್ಲೆಟ್ ಪೋಚಿ ಅಲ್ಪನೆ ಡಬ್ಬೆ ಇದಕ್ಕೆ ಮೈಪು ಅಂದ ಮೂಲ ಅಂಚನೆ ಮಲ್ಲ ವಿಶೇಷದ ಅಲಜ್ಜಿ ಅದು ಮುಗುಲ್ ಹಗಲರ ನಿಂಗದ ಬತ್ತನ್ನ ಪ್ಯಾಂಟ್ ಡೇ ಮೈತದ್ದು ಜಪ್ಪು ನಡೆ ಸತ್ಯ ಪಾಡ್ದು ಜೈದರ ವಾಸನೆ ಬರ್ಕೊಂಡು ಏರು ನೆಟ್ಟು ಪಾಡಂದಿನ ಒಂಜಾನ್ಲ ಉಂಡ ಐ ಬೋರ್ಮಂಡದಲ್ಲ ಪಾಡುವೆ ಆಯ ಬೆಂದಿನ ಕಾಸು ಬರ ಐಕ್ಯಾನ್ ಅಂತ ಮದ್ಮೆ ಆತಜಾ ಏರಿಗೆ ಇರೇ ಕತ್ತಿಯೇ ಆಯಕ್ ಆಗಾತಿ ಜೋಡು ಏರೆ ಗೊತ್ತೆ ಹೆಂಗೇಂಜಿ ಯಾಪದಲ್ಲ ಬೆಚ್ಚಡು ಪೆಪೋಂಡು ಪಾತಿರು ಒಂದೇ ಪೇರಡನ ಅಲ್ಲಿ ತುರುಪುನು ತೊರ್ಪುನತ್ತವು ಕಾರ್ ದೀಪನ ಮುಲ್ತ ಸ್ಟೈಲೇ ಅಂಚನೆ ತೊರ್ಪುನತ್ತವು ತೊರ್ಪುನ ಒಂದು ಎನ್ನಂಡ ತೊರ್ಪುನು ಇದಿಂದಂಡ ಖಾಲಿ ಫ್ರೆಂಡ್ಶಿಪ್ ಹೊಡಿತೆ ನಮ್ಮ ಮೇಲೆ ಕಾರ್ ಪಾಡು ಜಪ್ಪು ಜನ ಅಲ್ಲೇ ಆಯ್ ಹೊಡಿದಿಟ್ಟು ಜೆತ್ತಿಲೆಕ್ಕ ಜೆತ್ತಿ ಯಾರ ಅದು ಎಷ್ಟು ಆಪೆ ಈ ಪೆದಲ್ಲ ಎಷ್ಟು ಆಪೆ ಏನ್ ಪೋದು ಆಗ್ಲ ಮದ್ಮಾತಿ ಜೊತೆ ಆಗ್ಲ ಮದ್ಮಾತಿಜಿ ಒಟ್ಟು ಏನು ಬೋದು ಆ ಜಾಗಕ್ಕೆ ಬತ್ತೆ ಮಾರ ಅವು ಬಣಚ್ಚಿ ಗಲ್ಫ್ ಕಂಟ್ರಿ ಬತ್ತದು ಯಾನ್ ಒಲ್ತಾ ಜಾಗ ಬತ್ತೆ ಅಂತ ಬಣಚ್ಚಿ ಏತ್ತೋ ವರ್ಷದಿಂಚಿ ಗಲ್ಫ್ಗೂ ನಮ್ಮ ಇಂಡಿಯಾದ ಜನ ಬರ್ಪೇರು ನಮ್ಮ ತುಳುನಾಡ್ದು ಏತೇ ಜನ ಬರ್ಪೇರು ಅಂಡ ಏರ್ಲ ಸೋತುಜೇರು ನೀ ಹತ್ತಿರ ಬೆಂದಂಡ ಮುಲ್ಪಲ್ಲ ನಂಗೆ ಗಲ್ಫ್ ಕಂಟ್ರಿ ನುಪ್ಪು ಕೊಡ್ತೀನಿ ನೆಪ್ಪುನಿ ಗೊತ್ತಾಂಡ ಮುಲ್ಪ ಬೆಂದದು ಏತು ಜನ ದುಡ್ಡು ಮಲ್ತಿದ್ದೀರಿಯಾ ಅದು ಯಾನ್ ಬಂಡವಂತ ಕಲ್ದಿನ ಈ ಮೊಕಲ್ನ ಅನ್ಪಡ್ನೊಟ್ಟು ಎಂಚ ಬೇಲೆ ಮಲ್ಪುನಿ ಈರು ಪನ್ಲೆ ಏರು ಕಲ್ದಿನಿ ಯಾನ್ ಕಲ್ದಿದ್ದು ಏನು ಸೂಪರ್ವೈಸರ್ ಬೇಲೆ ನಿನ್ನ ಲೆಕ್ಕಡು ಮುಕುಲ್ ಮತ್ತೆ ಕಲ್ಪಂದಿನ ಅನ್ಪಡಂದ ಅಂಜನ ತೋಜು ಇರಲಿ ಪುನಃ ಕಲ್ತಿನ ಏತಾವು ಅಡ್ರೆಸ್ ಕಲ್ತಿನ ಕಲ್ಪೊಂಡತ್ತ ఆయన సంబంధదక్లిన ఆయన ఇల్లే తొంభైదిన ఆయన నిద్ర అయిదిన మారి మేము నిద్ర పోయిదినత ಬೇ ಅಕ್ಲ ಸಂಬಂಧದಕ್ಲನೇ ಕಮಿಷನ್ ತಂದು ಅಕ್ಲೆ ನೀಟೆ ತುಂಬ ಮುಂದೆ ಬೈದಿನಿ ತಂಬೆ ಮೂಲ ಬತ್ತ ಜಪ್ಪುನಿ ಪುನಃ ಅಕ್ಲೆಲ್ಲ ಬೆಂದ್ರೆ ಬಿಡುಪು మీ పన్న సీనియర్ అత్తాం మీ పనుల కొంచెం హోల్డ్ ఉండు మీ నడపుండు మాకి మళ్ళా భయంకరందు శుక్రవారం దాన్ని నింగుణల లేడీస్ బారిపోదు డ్యాన్స్ తో